ರೂಪದ ಮುಳ್ಳಂದಿ ಬಾಬಾ. ಮಾತ್ರ ಬರ್ಸ ಬರ್ಪಿನ ಮೂಡುಂಡು ಗೇಟ್ ಪಾಸ್ ಆದ ಬತ್ತ ಸೊ ತೋಲಿ ಎಂಗ್ಳು ಘಾಟ್ ಸೆಕ್ಷನ್ ಎಂಟ್ರೆಯ ಕುದುರೆಮುಖದ ಮೊಬೈಲ್ ಫ್ರಂಟ್ ಫಿಕ್ಸ್ ಮಂತೆ ಬರ್ಸ ಬತ್ತಿನ ಬಾರ್ಸ ತೆರೆದು ಕಾಣುವ ಕನಸೆ ಜೀವನ ಸಣ್ಣ ಹಠವ ಮಾಡಿದೆ ಹೃದಯ ಈ ದಿನ ಎದೆಯ ದೂರವಾಣಿಯ ಕರೆಯ ರಿಂಗಣ ಕೇಳು ಜೀವವೇ ಏತಕಿ ಕಂಪನ. A few moments later. A few minutes later. Twelve seconds later. ಓಕೆ ನಮ್ಮ ಫುಲ್ಲು ಮೈಂಡ್ ಉಂಟು ಮೈಂಡ್ ನಾವು ನಿಮ್ಮ ಅಭಿಮಾನಿ ಅಣ್ಣ, ನಿಮ್ಮ ಅಭಿಮಾನಿ ಅಣ್ಣ. ನೀವು ಯಾವ ಊರವರು? ಯಾವ ಊರವರು? ಬೆಳ್ತಂಗಡಿ, ಬೆಳ್ತಂಗಡಿ. ಓಹೋ, ಧರ್ಮಸ್ಥಳ. ಮೊನ್ನೆ ಅಲ್ಲೇ ಬಂದ ಸ್ವಾಮಿ, ನಾವು ಬಂದಿದ್ದೆವು ಬೆಳ್ತಂಗಡಿಗೆ. ಬರಕಿಲ್ವಾ ನಮ್ಮ ಮನೆ? ಬರಕಿಲ್ವ್ರ? ಬರಕಿಲ್ವಾ ನಮ್ಮ ಮನೆಗೆ? ನಿಮ್ಮಂತವ್ರು ನಮ್ಮ ಮನೆಗೆ ಬರ್ಬೇಕು. ಫುಲ್ಲು ಫಾಗ್ ಉಂಟು ತೋಜನ್ನಿಲ್ಲ ಮಿತ್ತಡು foggy right. ಸ್ವಾಮಿ ಹತ್ರ ನಿಕ್ಲಿದ್ದಾನೆ. ನಾನು ಕಣ್ಣೆದ್ರಿಗೆ ಇದ್ರೆ ಒಂದು ಶೂಟ್ ಮಾಡಿ ಸಾಯಿಸ್ಬಿಡ್ತೀನಿ. ಇರಿಟೇಷನ್ ಕಣ್ರಿ, ಕಳ್ಸಿ ಆಚೆ. ಫುಲ್ ಫಾಗ್ ಉಂಡು ತೋಜಿ ನಿಕ್ಲಿಗೆ ರೋಡೆ ತೋಜಿ ಯಾಕಂದ್ರೆ ನಿಕ್ಲು ತಿರ್ತ ತೋದಿಪ್ಪಾರು ಫುಲ್ ಫಾಗ್ನೆಸ್. ಸೊ ಅವೇ ಫಾಗ್ ಒಂದು ಇತ್ತು ಕವರ್ ಆತನೆ. ಫುಲ್ ಮೈಂಡ್ ಉಂಡು ಮಾಂಡೆ ಫುಲ್ ಬರ್ಸ ಎತ್ತರದ ನಡುಟು ಅಂತ ದೊಂಬು ಇತ್ತ ಚಳಿ ಸಾರಿ ಚಳಿ ಮೂಜಿಲ ಬತ್ತನೆಟ್ಟು ಈ ರೈಟ್ ಮೂಜಿಲ ಕವರಾಂಡಿ ಮಳೆಗಾಲ ಬೇಸಿಗೆಗಾಲ ಚಳಿಗಾಲ. ಹಾ ಇತ್ತ ಅನ್ಬೇಕಂದು ದೆತ್ತದ ಖುಷಿ ಅಪ್ ಗೋಲ್ಡ್ ಅಪ್ कुल्लर आपला था फिर कुल्लर आपला था
ಜಾಸ್ತಿ ಗುಳ್ಳರಾಬ್ಜಿ ಬಚ್ಚುಣ್ಣೆಟ್ಟು ಸಫರ ಸೀಟ್ ಆತ ಅಡ್ ಮೊಮೆಂಟ್ ಉಂಡತ ಇಜಿನ ತಿಕ್ಕಾದವಳು ಎಂಚಾನು ಮೊಮೆಂಟ್ ಉಂಡತ ಇಜಿನ ತಿಕ್ಕಾದವಳು ಈ ಕಾಣಲ ಬ್ಯಾಗಡ್ ಏರ್ ಆಬ್ಜೆ ಬ್ಯಾಗಡ್ ಏನ ಬ್ಯಾಗಡ್ ಯಾನ ಎಲ್ಲೇ ಬ್ಯಾಗ್ ಬತ್ತಾಯಿದ್ದ ಬಕ್ಕರೆ ಮಲ್ಲ ಬ್ಯಾಗ್ ಬ್ಯಾಗ್ వాడదు పుగేల్ వేనా రైట్ వన్ పరబ్స్ ಒಂಜಿ ಬೇಟಿ ಹ್ಯಾಂಡಲ್ ಬತ್ತನತ ಬಕ್ಕ ಈ ಬ್ಯಾಗ್ ಮಾಡ್ದನ ಪುಗೇಲ್ ಫುಲ್ ಬೇನ್ ಲಕ್ಕನ್ ಸಡನ್ ಬ್ರೇಕ್ ಹಾಕ್ವೇರು ಮಾರೆ ಫುಲ್ಲು ಬೈಂಡ್ ಅರಣ್ಯ ಪ್ರವೇಶ ನಿಷೇಧಿಸಲಾಗಿದೆ ಕೂಲಿ ಫುಲ್ಲು ತೀರ್ಥಮಲ್ಲ ಗುಂಡಿ ವಾ పెట్రోల్ వంజి గుట్టి డౌన్ అయినట బొక్క జప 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 చెప్పును మిగతా ఫుల్ డండు ఈ మర సాల్డ్ ఎంత అవుతున్నదా आज अंत जैकेट ब्रेक लाइट कवर आता आज अंत जैकेट ब्रेक लाइट कवर आता आज अंत अंदू ओडेंडी आज अंत हेलमेट अंदू ओडेंडी
ಏರ್ನಾ ಉಂಡು ಕಡಿಂಬಿ ಜಲಪಾತ ಬಂದಂದ್ರೆ ತುಲೆ ಕಡಿಂಬಿ ಫಾಲ್ಸ್ ಫ್ಲೆಕ್ಸ್ ಫ್ಲೆಕ್ಸ್ ಅವು ಅಲ್ತಾ ಫಾಲ್ಸ್ ಅದ ಕಡಿಂಬಿ ಫಾಲ್ಸ್ ಮತ್ತು ಇಂಚೆ ಎಲ್ಲ ಫುಡ್ ಮಾತ್ರ ಮಂಗಿಲೆಗೆ ಪ್ರಾಣಿಲೆಗೆ ಪಾಡೆರ ಪೂರ್ಚಿ ಇದು ಅಕ್ಷಮ್ಯ ಅಪರಾಧ ದಯವಂಡ ಪೂರ ಪಕ್ಕ ರೋಡ್ಗೆ ಬರ್ಪ ಕಾಡ್ರದ್ದು ಸೀದಾ ರೋಡ್ಗೆ ಬರ್ಪ ಅಂಚಾದ್ರೆ ಮಂಗೇರ್ಲೆಗೆ ಹೋದ ಫುಡ್ ಕೊರ್ರೆ ಪೋಡ್ಚಿ ಮಂಗೇರ್ಲೆಗೆ ಅಂದತ್ತು ಜಾಸ್ತಿ ಓವೈಕ್ ಪ್ರಾಣಿಗಳ ನಮ್ಮ ಆನ್ ದ ವೇ ಫಾರೆಸ್ಟ್ ರೂಟ್ ಏರ್ಲ ಫುಡ್ ಕೊರಿಯದ ಪೋಡ್ಚಿ ಸೊ ಅವಾಯ್ಡ್ ಮನ್ಪುಲೆ